ಹಲೋ ಗೈಸ್, ವೆಲ್ಕಮ್ ಟು ದಿ ಚಾನಲ್. ಈ ವ್ಲಾಗ್ 1 ವೀಕ್ದ ವ್ಲಾಗ್ ಉಂಡು. ಚೂರು ಕ್ಲಿಪ್ಪಿಂಗ್ಸ್ ಮಾತ್ರ ನೆಟ್ ಶೇರ್ ಮಂತೊಂದುಲ್ಲೆ. ಇಲ್ಲೆಲ್ಲ ಬೇಲೆ ಮಾತ ಒಂದಿತ್ತಂಡು ಮತ್ತೆ ಕ್ಲೀನಿಂಗ್ದ ಮರಿಯಲ್ಲ ಪುರ ಇಪ್ಪುಂಡತಿ ಕ್ಲೀನಿಂಗ್ದ ಬೇಲೆ ಮಾತ ಒತ್ತಾರೆ ಮಂತ ದೀಪುಡು ಅಂಚಿನ ಪುರ ಅಂಚೆ ಅತ್ತಿಗೆ ನಾಕಲ್ಲ ಎತ್ತೇರು ಅಂಚೆ ಅದು ಆತು ವ್ಲಾಗ್ ಮನ್ಪೇರೆ ಪುರ ಆತಜಿ ಬೇಲೆ ಪುರ ಮಂತೊಂದಿಪ್ಪುನಾಗ ಅಂಚೆ ಚೂರು ಕ್ಲಿಪ್ಪಿಂಗ್ಸ್ ನೆಟ್ ಶೇರ್ ಮಂತೊನ್ಬೆ. ಒಂದು ವ್ಲಾಗ್ಡ್ ನೆಟ್ ಹೆಚ್ಚಾದ ಇಪ್ಪುಣೆ ಬಂಡ ಖಾಲಿ ಕುಕ್ಕಿಂಗ್ ದನ್ನೇ ಇಪ್ಪುಣೆ ದಾದ ಮಾತ ಒಂಜಿ ವಾರಡ್ ದಾದ ಮಾತ ಸ್ಪೆಷಲ್ ಮಂತ ಅವೇ ಉಂಡು ಈ ವ್ಲಾಗ್ಡ್. ಕೆಲವು ರೆಸಿಪೀಸ್ ಮಾತ್ರ ಉಂಡು ನೆಟ್ಟೆ ಇಲ್ಲ ನೆಟ್ಟೊಟ್ಟಿಗೆ ಶೇರ್ ಮಂತೊಂಡ್ಬೆ ಅಂಚನೆ ಎಂಕ್ಲಲ್ಲ ಚೂರು ಕ್ಲಿಪ್ಪಿಂಗ್ಸ್ನ ಆ್ಯಡ್ ಮಂತೊಂದು ಪೋಪೆ ನೆಟ್ಟೆ. ವ್ಲಾಗ್ ಅಪ್ಲೋಡ್ ಮನ್ಪಂದೆ 1 ವೀಕ್ ಜಾಸ್ತಿ ಆಂಡ ಅಂದು ಬಿನ್ನೇರ ಪುರ ಇಪ್ಪುನ ವ್ಲಾಗ್ ಮನ್ಪೇರ್ಲ ಆಪುಜಿ ಅಂಚನೆ ಎಡಿಟ್ ಮನ್ಪುನಲ್ಲ ಬಾಕಿ ಅದು ಹೋಗ್ಕೊಂಡು ದಾಂಡ ಬೇಲೆ ಮಾತ್ರ ಇಪ್ಪುನಾಗ ಆಪುಜಿ. ನಿಕ್ಲೆಕ್ಲ ಚಾನಲ್ ಒಂದು ಫಸ್ಟ್ ಟೈಮ್ ತೊಗೊಂದುಲ್ಲಾರ ನಂಡ ಪ್ಲೀಸ್ ಒಂಜಿ ಸಬ್ಸ್ಕ್ರೈಬ್ ಮಂತೊಲ್ಲೆ ಅಂಚನೆ ಇನ್ನಿತ ವ್ಲಾಗ್ ನಿಕ್ಲೆಗೆ ಇಷ್ಟ ಅಂಡ ಲಾಸ್ಟ್ಗೆ ಒಂಜಿ ಲೈಕ್ ಕೊರ್ಲೆ. ಇನಿ ಬೊಲ್ಪುದ ಚಾಯಗೆ ಅಪ್ಪದಡ್ಡೆ ಕೋಡೆನೆ ಅರಿಲ ಉರ್ದುಲ ಕಡೆದಿದ್ದಿತ್ತೆ ಅಂಚ ಅಪ್ಪದಡ್ಡೆ ಮಂತೊಂದುಲ್ಲೆ ಆಂಡು ನಾನು ಒಂತೆ ಬಂದೊಂಡು ಒಂದು ಮಾತಾಯಿನಡುಕ ಚಟ್ನಿ ಕಡೆಯೋಡು ತಾರೆ ಪುರ ಪಿರಿದು ರೆಡಿ ಮಂತೀತೆ ಚಾ ಮಾತ ಇನಿ ಬೇಗ ಪರ್ದಾವಡು ಬೊಕ್ಕ ಉಪ್ಪಡ ಚಿಲ ಪೆಲಕ್ಕಾಯಿ ಮುರಿ ಎರಡು ಕುಂಟರ್ದ್ರ ಬೇಲೆ ಪುರ ಅತ್ತಿಗೆ ಮಂತೇರು ರಡ್ಡು ಜನ ಇಪ್ಪು ಹಿಡ್ದು ಬೇಲೆ ಪುರ ಬೇಗ ಹಾಕೊಂಡು ಒಟ್ಟು ಎಂಕ್ಲ ರಡ್ಡು ದಿನ ಉಪ್ಪಡ ಚಿಲ್ ಪಾಡ್ದ ಒಟ್ಟು 4 ಪೆಲಕ್ಕಾಯ್ದ ಎರಡು ಪೆಲಕ್ಕಾಯಿಂದ ಒಂಜೊಂಜಿನ ಮಂತದನೆ ಒಂದು ಒಂಜಿನತ ಮಾತ್ರ ಬೊಕ್ಕೊಂಜಿನತ ಕ್ಯಾಪ್ಚರ್ ಮನ್ಪೇರ ಆಯ್ಜಿ ಅಂಚೆ ಫಸ್ಟಿಗೆ ಬೇರೆ ಬೊಲ್ಪುಗೆ ಕೊಯ್ದೇನು ಮಲ್ಲ ಪೀಸನ್ನು ಕಟ್ ಮಂತ್ ಇದು ಕೊರ್ದಿತ್ತೇರು ಸುಲಭ ಆವಡದ್ದು ಬೊಕ್ಕ ಯಾನ್ಲ ಅತ್ತಿಗೆಲ್ಲ ಐನು ಅಜತ್ತದು ಮಾತದ ಎತ್ತಿ ಅಂಚೆ ಒಂತೆ ಪೆಲತಾರಿಲ ಎತ್ತಡು ಐನು ಬೇತೇನೆ ಸಾಂತಾನಿ ಮನ್ಪುಗ ಅಂದು ಎಡ್ಡೆ ದೊಂಬುಲ ಇತ್ತನು ಅಂಚೆ ಅದು ದೊಂಬುಗು ಬೇಯ್ಪಾದ ದೊಂಬುಗು ಪಾಂಡ ಬೊಕ್ಕ ಮರಿಯಲ್ಲ ತಿನ್ನಿಯರ ಬ್ರೆಡ್ ಆಪು ಕಡಚಿಲ್ ಪಾಡ್ನ ಬೇಲೆ ಮಾತ ಎರಡೆ ಇಪ್ಪುಣಗಡೆ ಮನ್ಪೊಡತೆ ಒರಿ ಒರ್ತಿ ಪುಣಗ ಮಾತ ವಾಪುನ ಬೇಲೆ ಎತ್ತು ಅಂಚ ಪ್ರತಿ ವರ್ಷ ಎಲ್ಲ ಅತ್ತಿಗೆ ರಜೆಟ್ ಬತ್ತಿಪ್ಪು ಇರುತ್ತೆ ಅಪಗಣೆ ಎಂಕ್ಲ ಉಪಡಚಿಲ್ ಪಾಡ್ನೆ 2 ಜನ ಸೇರ್ದು ಕರ್ನಸಲ ಎಂಕ್ಲನೆ 2 ಜನ ಪಾಡ್ದನೆ ಅವು ಮಾತು ಒಪ್ಪಡ ಚಿಲು ಪಾಡ್ನ ಬೇಲೆ ಅದು ಒಂಜಿ ಪೆಲಕ್ಕಾಯಿಲೆ ಎತ್ತನೆ ಅಂಚೆ ಐಲ 3 ದಿಯೆ ಪರ್ದನೇನೆ ಬೊಕ್ಕ ಮೀನದ ಎತ್ತಿತ್ತ ಬೂತಾಯಿ ಎಲ್ಲ ಇಲ್ಲೇ ಬೂತಾಯಿ ಅಂಚೆ ಒಂತೆ ಸಾರು ಮಂತದ್ದು ಬೊಕ್ಕೊಂತೆ ರವೆ ಫ್ರೈ ಮನ್ಪುಗ ಅಂದೆ ಸಾರಿಗೆ ಮಸಾಲೆ ಎತ್ತಿಗೆ ಎತ್ತೇರು ಅಂಚೆ ಏನು ಬೇಗ ಇನ್ನು ಕೊದಿಯರೆ ಮಾತ ದಿಯೆ ಮುಳಂಚೆ ಫ್ರೈ ಮನ್ಪೇರೆ ನಂದು ಮಸಾಲೆ ಕಲತ್ತು ದಿಯರೆ ರೆಡಿ ಮಂತೊಂದುಲ್ಲೆ ಮಸ್ತ್ ಇತ್ತನು 30-40 ದಾನ ಇತ್ತು ನೈಟ್ ರವೆ ಫ್ರೈ ಮಂತ ಎಡ್ಡೆ ಆಪುಂಡೆ ಟೇಸ್ಟ್ ಜೋಕ್ಲೆಗೆಲ್ಲ ಅವು ಇಷ್ಟ ಆಪುಂಡು ಬಾಲೆ ತಿನ್ಪೆ ರವೆ ಫ್ರೈ ಮಂತಂಡ. ಮಧ್ಯಾಹ್ನದ ಬೊಕ್ಕ ವ್ಲಾಗ್ ಕಂಟಿನ್ಯೂ ಮನ್ಪೇರ್ನೆ ಆಯ್ಜಿ ತೋಟದ ಮಾತ ಒಂತ ಕ್ಲೀನಿಂಗ್ದ ಮಾತ ಬೇಲೆ ಎತ್ತಂಡು ಅವು ಮಾತ ಮನ್ಪುನಾಗ ವ್ಲಾಗ್ ಮನ್ಪೇರ್ಲ ಆಪುಜಿ. ಇನಿ ನೈಟಿಗೆ ಒಂತ ಸ್ಪೆಷಲ್ ಇತ್ತಂಡು ದಾದ ಪಂಡ ಮಂದಿ ಕಣತ್ತೇರು ಅತ್ತಿಗೆ ನಕ್ಲು ಪೂರ ಫಸ್ಟ್ ಟೈಮ್ ಟ್ರೈ ಮನ್ಪುಣಗೆ ಎಂಕ್ಲಾಂಡ್ ಹೊರ ತಿಂತ ಮತ್ತು ಅವು ಆತು ಟೇಸ್ಟ್ ಇಜ್ಜಾಂಡು ಈ ಸಲದ ಒಂದು ಮಾತ್ರ ಟೇಸ್ಟ್ ಇತ್ತಂಡು ಅಂಚೆ ಟಿಕ್ಕ ಬೊಕ್ಕ ಮಂದಿ ಕಣತ್ತೇರು ಅಂಚೆ ಇನಿ ನೈಟಿಗೆ ಒಂದುವೆ ಬೊಕ್ಕ ಜೋಕ್ಲಿಗೆ ಒಂತೆ ಬೂತ ಇತ್ತಂಡು ಮಧ್ಯಾಹ್ನ ವರಿ ನಾವು ರವೆ ಫ್ರೈಗೆ ಅಂಚೆ ಐಲ್ನ ಫ್ರೈ ಮಂತದ್ದು ಇವಂಡ ಜೋಕ್ಲೆ ಬೋರ್ಡು ಬಂಡೇರು. ಬಾಲೆಲ್ಲ ನೆತ್ತ ರೈಸ್ ಮಾತ ತಿಂದೆ ಅವಂತೆ ಚಪ್ಪೆ ಅದಿತ್ತಂಡು ಬಿರಿಯಾನಿದ ಬಂಡ ಖಾರ ತಿನ್ನಿರ ಪೋಪುಜಿ ಒಂದು ಚಪ್ಪೆ ಎತ್ತನೇಟೆ ಮನಸ್ ಮಂತೆ ಇನ್ನು ಮಾತ ಟೇಸ್ಟ್ ಎಡ್ಡೆ ಎತ್ತಂಡು ಟಿಕ್ಕಲ ಎಡ್ಡೆ ಎತ್ತಂಡು ಐತ ಒಟ್ಟು ಕೊಂಚ ಟೊಮೆಟೊ ಸಾಸ್ಲ ಬೊಕೊಂಜ ಅದರ ನೀರ್ದ ಲೆಕ್ಕ ಇತ್ತಂಡು ಅವು ಮಾತ್ರ ಎಡ್ಡೆ ಇಜ್ಜಾಂಡು ಖಾಲಿ ರೈಸ್ಲ ಟಿಕ್ಕಲ ತಿನ್ನಿರ ಎಡ್ಡೆ ಉಂಟುಂಡು. ಒಂದು ನೆಕ್ಸ್ಟ್ ಡೇದ ಬೊಲ್ಪುಗೆ ನೀರು ದೋಸೆ ಮಂತ ಒಂದುಲ್ಲೆ ಯಾನು ತವಾಡ ಮನ್ಪಡೆ ಕಾವೆಡೆ ಸಾರಿ ಲಕ್ಕುಜಿತ್ತೆ ತವಾಡ ನೆಡ್ಡೆ ನೀಟಾದ ಲಕ್ಕುಂಡ್ಲ ನೆಟ್ಟು ಮಸ್ತ್ ಜನ ಇಪ್ಪುನಾಗ ಬೊಲ್ಪುದ ತಿಂಡಿಗೆ ದಾದ ಮನ್ಪುಣ ಅಂದೆ ಮಂಡೆ ಹೆಚ್ಚಾದ ಇಪ್ಪುಂಡು. ಈ ವ್ಲಾಗ್ಡ್ ಫುಲ್ ಒಂದುವೇ ಇಪ್ಪುಣೆ ಕುಕ್ಕಿಂಗ್ದಲ್ಲ ಬೊಕ್ಕ ರೆಸಿಪಿ ಇದಾನೆ ಇನ್ನು ಇಲ್ಲಲ್ದವಳೆ ಮೀನ್ದ ಗಾಡಿ ಬರ್ಪುಣ ಅಂಚೆ ಇನಿ ಮಲ್ಲ ಡೆಂಜಿ ಇತ್ತು ನೈಟ್ ಅಂಚೆ ಅವಳದೆತ್ತ 200 ಅಜಿಪ್ಪಾಗಿ ಐಕೆ ಅಂಚನೆ ಜೋಕ್ಲಿ ಕೋಡೆ ಬೂತಾಯಿ ಫ್ರೈ ಮಂತ್ರ ಎಡ್ಡೆ ಆದಿತ್ತು ಅಂಚೆ ಬೂತಾಯಿ ಬೋರ್ಡು ಬಂಡೇರು ಅಂಚೆ ಇನ್ನಿಲ್ಲ ಎಲ್ಲೆಲ್ಲ ಬೂತಾಯಿ ಇತ್ತಂಡು ಅಂಚೆ ಇನ್ನಿಲ್ಲ ರವೆ ಫ್ರೈ ಮನ್ಪುಗ ಅಂದು ಅಂಚೆ 2 ಬಗೆದೆತ್ತ ಬೂತಾಯಿ ಬೊಕ್ಕ ಕೋಡೆದಾತೆ ಇತ್ತಂಡು ಎಲ್ಲ ಇಲ್ಲಾನೆ ಬೂತಾಯಿ ಬೊಕ್ಕ ಡೆಂಜಿ ಮಾತ್ರ ಮಸ್ತ್ ಮಲ್ಲ ಇತ್ತಂಡು. ಅತ್ತಿಗೆ ಮೀನು ಐನು ಮುರ ಕ್ಲೀನ್ ಮಂತದ್ದು ಮಸಾಲೆ ಮಾತದ ಎತ್ತು ಕೊರಿಯರು ಎಂಕ್ ಕಡೆಯರೆ ಬಂಡದು ಬೊಕ್ಕ ಕಣಕ್ ಪೂರ ಆಯರ ಎತ್ತನು ಅಂತೆ ಮಲ್ಲ ಮರ ಕಟ್ ಮಂತನ ಎತ್ತಂಡು ಅಂಚೆ ಐತ ಕಣಕ್ ಮಂತ ಒಂತೇರು ಅತ್ತಿಗೆ ಆ ರವು ಬೇಲೆ ಇಡಿತ್ತೇರು ಯಾನವ್ಲು ಅಡಿಗೆದ ಬೇಲೆ ಮಂತದ್ದು ಬೊಕ್ಕ ಕಣಕದ ಬೇಲೆಗೆ ಬತ್ತೆ ಮುಳುತೆ ಡೆಂಜಿದ ಕಜಿ ಪನ್ಪೇರೆ ಅಂತ ಬತ್ತೆ ಅತ್ತಿಗೆ ಮಸಾಲೆ ಪುರ ಎತ್ತೇರು ಅಂಚೆ ಬೇಗ ಇನ್ನು ಕಡೆದ ದಿವಂಡೆ ಮುಳುತೆ ಕರೆಂಟ್ ಪೋಪುಣೆ ಬರ್ಪುಣೆ ಹಿಡ್ದಾದು ಇಡೀ ದಿನ ಕರೆಂಟ್ ಪೋಪುಣೆ ಪಾಗ ಪೋಂದಿಪ್ಪುಣು ಅಂಚೆ ಐನೆ ಸುಕ್ಕ ಅಂದತ್ತು ಒಂಥರ ಗ್ರೇವಿದ ಲೇಕ ಡ್ರೈ ಆದ ಮನ್ಪುಗ ಅಂದು ಅಂಚೆ ಮುಳುತಿ ಒಗ್ಗರ್ನೆ ದಿ ಒಂದುಲ್ಲೆ ಮಲ್ಲ ದೆಂಜಿಲ್ಲ ಯಾನ್ ತಿನ್ ಐನು ಕಟ್ ಮಂತಿಲ್ಲ ಗೊತ್ತು ಜೆಂಚ ಕಟ್ ಮನ್ಪುಣೆ ಅಂದಿಲ್ಲ ಅಂಚೆ ಅತ್ತಿಗೆ ಪೂರ ರೆಡಿ ಮಂತು ಕೊರ್ದು ಬುಕ್ಕಾರ ಬೇಲೆ ಅನ್ಪೇರು ವಿದಡಿಯರು ಮುಳ ಅತ್ತಿಗೆ ಮಗಲ ಅಡಿಗೆ ಅನ್ಪೇರು ತೂಪ ಮಂಡಾಲ ಮಿತ್ತು ಕುಳ್ಳಾಲೇನು ಅಂಚೆ ಅಡಿಗೆ ಅಮ್ಮನ ಕೈತಲೆ ಕುಳೊಂದಿತ್ತಲ್ಲ ಅವು ಇಂಬಲ್ಲಂಚನೆ ಏನ ಮಗೆಲಂಚನೆ ಕೈತಲೆ ಕುಳೊಂದಿಪ್ಪುಣೆ ಅಡಿಗೆ ಮನ್ಪುನಾಗ ತುಯ್ಯರೆ ಅಕ್ಲೆದಾದ ನೈಟ್ ಒಂದು ಇಂಟ್ರೆಸ್ಟ್ ಅಡಿಗೆ ಮನ್ಪುಣೆ ತುಯ್ಯರೆ
ನೀರ್ದಾಲ ಪಾಡಿರ ಪೋತು ಜಾನ ಅವು ಐಟೆ ಫ್ರೈ ಆವೊಂದುಂಡು ಐಟೆ ನೀರು ಬಿಡ್ಪುಂಡು ಅಂತೆ ಆಡೆಗೆ ಅಂತ ಮುಚ್ಚಿದ ಲೋ ಫ್ಲೇಮ್ ಹಿಡ್ದಿಂದ ಅವು ಆಡೆಗೆ ಬೇಯ್ಪುಂಡು ಬೊಕ್ಕ ನಮ್ಮ ಮಸಾಲೆ ಪಾಂಡ ಅಂಡ್ ಉಪ್ಪು ಪೂರ ಪಾಡ್ದು ಮಸಾಲೆ ಎಲ್ಲ ಪಾಡಿ ಏನಕ್ಕೆ ಒಂದು ತೆಡ್ಡೆನ ರೋಸ್ಟ್ ಆವಡು ಪಂಡ ಡ್ರೈ ಆಪುಂಡು ಅರೆಪ ಮಾತ ಆಜಿದಾನಾಗ ಲಾಸ್ಟ್ ನೆಕ್ಕೊಂತೆ ಕೊತ್ತಂಬರಿ ಸೊಪ್ಪು ಕಟ್ಟು ಮಂತ ಪಂಡ ಅಂಡ್ ಕಜಿಪುರ ರೆಡಿ ಆಪುಂಡು. ಮುಳು ಬೂತಾಯಿ ಅತ್ತಿಗೆ ಕಟ್ಟು ಬಂತದ್ದು ಕೊಂತುದೇರೆ ಐನತ್ತೆ ಫ್ರೈಗೆ ಮಿಕ್ಸ್ ಬಂತಿಯೋಡು ಮಸಾಲೆಗೆ ಮ್ಯಾರಿನೇಟ್ ಬಂತದಿಯೋಡು 30-40 ಇತ್ತು ನಾನೊಂದು ಬೂತಾಯಿ ಒಂದು ರವ ಫ್ರೈ ಮಂತನ ಎಡ್ಡೆ ಆಪುಣ ಟೇಸ್ಟ್ ತಿನಿಯಲ್ಲ ಎಲ್ಲೆಲ್ಲಿಯ ಮೀನಾದು ಇನ್ನಿಲ್ಲ ರೆಡ್ಡ ಕುಕ್ ಇತ್ತಂಡು ಅಂಚಾಯಿನ ಉಪ್ಪುಲ ಮುಂಚಿಲ ಪಾಡ್ದಿಯೇ ಚೂರು ಚೀಪೆಲ್ಲ ಇತ್ತಂಡು ಅವು ಎಡ್ಡೆ ಆಪುಂಡು ಮುಂಚಿದ ಪೊಡಿ ಬೊಕ್ಕ ಉಪ್ಪು ಪಾಡ್ದು ತಿನಿಯರೆ ಜೋಕುಳು ಸೈಕಲ್ ಬಿಡೋ ಒಂದು ಗೊಬ್ಬು ಅಂತೇರೆ ಹೊರ ಒಂತೆ ಹೊರತು ಗೊಬ್ಬು ಏರು ಬೊಕ್ಕ ವಾಪಸ್ ದಾದಾನ ಗಲಾಟೆ ಹಾಕೊಂಡು ಚೂರು ಬುಳ್ಪುಣೆ ಬೊಕ್ಕ ವಾಪಸ್ ಗೊಬ್ಬುಣೆ ದುವೆ ಬೇಲೆ ಮೆಕ್ಲಿಗೆ ಬೊಬ್ಬೆ ಪಾಡ್ದೆ ಸಾಕ ಒಂದಿತ್ತಂಡು ಫ್ರೂಟ್ಸ್ ಏತಲ ಇತ್ತಂಡು ಅಂಚೆ ಒಂತೆ ಕಸ್ಟರ್ಡ್ ಮನ್ಪುಗ ಅಂದು ಕಸ್ಟರ್ಡ್ ಪೌಡರ್ಲ ಮ್ಯಾಗಿಲ ಕಣಾರ ಬಂದಿತ್ತೆ ಅಂಚೆ ಅವಳು ಪೇರು ಕೊದಿಯರದಿತ್ತೆ ಕಸ್ಟರ್ಡ್ ಮಂತೀಕ ಅಂದು ಒಂತೆ ಬೇಗನೆ ದಿಯೋಡತ್ತ ಫ್ರಿಜ್ಜಿಡ್ ಐಸ್ ಆಯರೆ ಅಂಚೆ నేను ಬೇಗನೆ ದಿಯೋ ಒಂದುಲ್ಲೆ ಫ್ರಿಜ್ಜಿಡ್ ಫ್ರೂಟ್ಸ್ ಆ್ಯಪಲ್ ಬೊಕ್ಕ ಕುಕ್ಕುದ ಬೊಕ್ಕ ಅಂತ ಬಿಸ್ಕೆಟ್ ಮಾತ ಇತ್ತಂಡು ಬೊಕ್ಕ ಖರ್ಜೂರ ಮಾತ ಇತ್ತಂಡು ಅಂಚೈನ ಕಟ್ಟು ಬಂದು ಫ್ರಿಜ್ ಇರ್ದಿ ಐಸ್ ಆಯರೆ ಅಂದು ಅಂಚನೈತೆ ಬೈಯಾಗ ಮ್ಯಾಗಿ ಹಣ ತಿತ್ತೇರೆ ಅಂಚೈನ ಮನ್ಪುಗ ಚಾಯಾಗ ಅಂದು ಜೋಕ್ಲಿಗಳ ಮ್ಯಾಗಿ ಅಂಡ ಇಷ್ಟ ಅಂಡ ಏಪಲ ಮನ್ಪುಜಿ ಏಪಾಂಡ ಹೊರ ಮನ್ಪುಣೆ ಐತೆ ಟಿವಿಡ್ ಬಿಂಡಿದ ಅದಂಡ ಅಡ್ವರ್ಟೈಸ್ಮೆಂಟ್ ಮ್ಯಾಗಿ ತುಂಡ ಬಾಲಗೆ ನೆನಪಾಪುಂಡು ಅಪ್ಪ ಕಣಾಯರ ಪನ್ಪೆ ಮೀದು ಮಾತ ಬೇಗನೆ ಆತಂಡೆ ಬೊಕ್ಕ ಬರ್ಸಪುರ ಬತ್ತರ ಬಂಗ ಆಪುಂಡು ಅಂಚೆ ಅದು ಬೇಗನೆ ಮೀದು ಕೊಲ್ಲುಡೆ ಅಂಚೆತ್ತೆ ಲೇಟ್ ಚಾಪರ ಒಂದುಲ್ಲ ದಾದಾಂಡ ಅಡಿಗೆ ಮಂತೊಂದಿಪ್ಪುಣ ಆಕ್ಲೆಗ್ ಮಿತ್ತು ಕುಳ್ಳಿಯರ ನೆನಪಾಪುಣೆ ಅಂಚೆ ಇತ್ತೆಲ್ಲ ಬತ್ತೇರು ಮಿತ್ತು ಕುಳ್ಳು ಬೇವಂಡದೆ ಮಿತ್ತು ಕುಳ್ಳುಡೆ ಮಾತ್ರ ಅತ್ತು ಐಟ್ಲ ಮಸ್ತ್ ಡೌಟ್ ಬರ್ಪುಂಡು ಹೌದಾಯಗ್ ಉಂದುದಾಯಗ್ ಅಂದು ಮ್ಯಾಗಿಲ್ಲ ರೆಡಿ ಅವನ್ ಬತ್ತಂಡೆ ನನ್ನತ್ತೆ ಚಾ ಬರ್ಪುಣೆ ವನಸ್ ಮಾತ ಆಂಡೆ ಅಂಕ್ಲನ 1 ಗಂಟೆ 10 ಗಂಟೆ ಅವನ್ ಬತ್ತಂಡು ಅಂಚೆತ್ತೆ ಕಡೆ ಕಸ್ಟರ್ಡ್ ಮಂತಿದ್ದಿತ್ತೆ ಅಂಚೆನ ಪರ್ಕ ಪಂಡದು ಅಂಚೆ ಅತ್ತಿಗೆ ನಮಗೆ ಅಂಗಡಿಗೆ ಹೋದು ಬಣ್ಣಗನೆ ಚಾಕ್ಲೇಟ್ ಸಿರಪ್ಲ ಕಾಣತ್ತಿತ್ತೆ ಅಂಚೆ ಐನ್ ಪಾಡ್ದು ಪೂರ ರೆಡಿ ಮಂತೊಂದುಲ್ಲೆ ಫ್ರೂಟ್ಸ್ ಮಾತ ಪಾಡ್ನೇಡ್ದಾದೆ ಮಸ್ತ್ ಟೇಸ್ಟ್ ಆದಿತ್ತಂಡೆ ಬೊಕ್ಕ ಚಾಕ್ಲೇಟ್ ಸಿರಪ್ಲ ಪಾಡ್ದಿತ್ತೆ ಅಂಚೆ ಅದು ಟೇಸ್ಟ್ ಎಡ್ಡೆ ಬತ್ತಂಡೆ ಆಂಡ ನನ್ನೊಂದು ಐಸ್ ಆವಡಿತ್ತಂಡೆ ಮಿಕ್ಲ ಜೋಕುಲು ಅರ್ಜೆಂಟ್ ಬೊಕ್ಕ ಬೇಗನೆ ತಿಂದ ಕರೆಂಟ್ ನನ್ನ ಡೋಟು ಪೋಂತುಂಡು ಅಂಚೆ ಅದು ಸರಿಯಾದ ಐಸಲ ಆದಿಜ್ಜಾಂಡೆ ಎಲ್ಲೆಗೆ ಮಿನಿ ಆತುಂಡು ಎಡ್ಡೆ ಐಸಲ ಆತು ಒಂದು ಸಂಡೇ ಮಾರ್ನಿಂಗ್ದ ಬೊಲ್ಪುಗೆ ಮೆಗ್ದಿ ಬೈದಾಲಿನಿ ಅಂಚೆ ಬಾಲೆಗಿನಿ ಬಾರಿ ಖುಷಿ ಎಕಡೆ ವೀಡಿಯೋದಲ್ಲ ಮನ್ಪೇರ ಆಯ್ಜಿ ಅಲ್ಲಿ ಬಣ್ಣಾಗ ಇತ್ತೆ ಮೇಕಲ್ ನಮ್ಗೆ ಚಾಯ ಒಂದುಂಡು 10 ಗಂಟೆದ ಅಂಚೆ ಚಿಕನ್ ಕಣತ್ತೇರಿ ಕಬಾಬ್ ದಾದಾನ ಮನ್ಪುಗ ಅಂದು ಬೇತದಾಲ ಇನಿ ಸ್ಪೆಷಲ್ ಮನ್ಪೇರೆಜ್ಜಿ ಎಲ್ಲೆ ಮನ್ಪೇರುಂಡು ಗಮ್ಮತ್ ಅಂಚೆ ಇನಿ ಖಾಲಿ ಕಬಾಬ್ ಮನ್ಪುಗ ಅಂದು ಅಂಚೆ ಮೆಗ್ದಿ ಸಾರು ಮನ್ಪುವೆ ಬಂಡಲ್ ರಸಮ್ ಮನ್ಪುವೆ ಅಂದು ಪುಳಿ ಪಾಡ್ದು ರಸಮ್ ಮನ್ಪುವೆ ಅಂದು ಅಂಚೆ ಐಕ್ ಬೋಡ ಇನ್ನೇನು ಮಾತು ಆಲೆ ರೆಡಿ ಮಂತೊಂದಿತ್ತಾಲೆ ಅವು ಅದು ನನ್ನ ಕಬಾಬ್ ಮನ್ಪೋಡು ಕಬಾಬ್ಗೂ ಮ್ಯಾರಿನೇಟ್ ಮಂತದಿತ್ತೆ ಒಂದೊಂಜಿ ಸಿಂಪಲ್ ಆದ ಆಪುಂಡು ಅಂಚಿನ ರಸಮ್ ಅಂಚನೆ ಟೇಸ್ಟ್ ಲೆಡ್ಡೆ ಇಪ್ಪುಂಡು ದಾದಾಂಡೊಂಜಿ ಫ್ರೈ ತೊಟ್ಟು ಇಂಚ ರಸಮ್ ಅಂತನ ಮಸ್ತ್ ಟೇಸ್ಟ್ ಆಪುಂಡು ಉಣಿಯರ್ಲ ಟೆಂಪಲ್ಡ್ ಮಾತ ಇಪ್ಪುಂಡು ಅಂಚನೆ ಆಪುಂಡು ಆಂಡ ಒಂದು ಚೂರು ಪುಳಿ ಇಪ್ಪುಂಡು ಪುಳಿ ಪಾರ್ದು ಮನ್ಪುಂಡು ಹಿಡ್ದಾದು ಗಂಟೆ ಒಂಜಿ ಒಂದು ಬತ್ತನ ಅಂಚೆ ನನ್ನ ಮೀನು ಫ್ರೈ ಮನ್ಪೋಡು ಕೋಡೆದೊಂತೆ ಬೂತಾಯಿ ರವ ಫ್ರೈಗೆ ಒರಿದಿತ್ತಂಡೆ ಅಂಚೆ ಅವಳ ಕಬಾಬುಲ ಫ್ರೈ ಮಂತೆ ನನ್ನ ಬಯ್ಯ ಕಂಟಿನ್ಯೂ ಮನ್ಪುವೆ ಮೆಗ್ದಿಲ ಉಳ್ಳಾರ ತಂಚೆ ದಾದಾಂಡ ಸ್ಪೆಷಲ್ ಮನ್ಪುಗ ಅಂದು ಪಾನಿಪುರಿ ಮನ್ಪುಗ ಅಂದು ರೆಡಿಮೇಡ್ದ ಮಸಾಲೆದನೆ ಕಾಣತ್ತೇರೆ ಪೂರಿ ಮನ್ಪೋಡಾತೆ ಅಂಚನೆ ಇಟ್ಟೆ
ಪಾನಿಗೆ ಮಸಾಲೆ ಪೌಡರ್ ಉಂಡು ಐನು ನೀರಿಗೆ ಪಾಡ್ದು ಮಿಕ್ಸ್ ಮಾಡ್ತಾನೆ ಪಾನಿ ರೆಡಿ ಆಪುಂಡು ಇನ್ಸ್ಟಂಟ್ ಅದು ಐಕೆ ಖಾಲಿ ಬಟಾಟೆದ ಬಾಜಿದ ಲೆಕ್ಕ ಮಂತ ರೆಡಿ ಮಾಡ್ತಾನೆ ನಾಡು ಬಟಾಟೆ ಎಲ್ಲ ಬೇಯ್ಯರದಿತ್ತೆ ನಾನು ನೀರುಳ್ಳಿ ಮಾತ ಕಟ್ಟುವಂತ ಅವಡು ಬೊಕ್ಕ ಲಾಸ್ಟ್ಗೆ ಪೂರಿ ಫ್ರೈ ಮಾಡ್ಪುಣೆ ಪಾನಿಪುರಿ ಅಂಡ ಜೋಕ್ಲೆಗಳ ಇಷ್ಟ ಆಪುಣತ ಬಾಲೆಗಳ ಇಷ್ಟ ಪಾನಿಪುರಿ ಬಂಡ ಆಗ ಖಾಲಿ ಪೂರಿ ತಿನ್ನರೆ ಮಾತ್ರ ಇಷ್ಟ ಅಂಚೆ ಪೂರಿ ಅಂತ ಹೆಚ್ಚನೆ ಮಂತೆ ಮಾತೆಲ್ಲ ಇಂಚೆ ಒಟ್ಟುಗಳೊಂದು ತಿನ್ನಾಗ ಮಸ್ತ್ ಖುಷಿಲ ಹಾಕೊಂಡು ಇಲ್ಲಲ್ಲೇ ಮಂತ ತಿನ್ನ ಬೊಕ್ಕಲ ಎಡ್ಡೆ ಹಾಪುಣೆಲ್ಲ ಅಂಗಡಿ ಅಂಡ ಏತು ಕಾಸು ಕೊಡ್ದು ಒಂಜಿ ಐನ ಅಜ್ಜಿ ಪೀಸ್ ತಿಕ್ಕುಣೆ ಆಯ್ತು ಪಾನಿಪುರಿದ ಇಲ್ಲಲ್ಲ ಅಂಡ ಮಸ್ತ್ ಮಂತು ತಿನ್ನಿಯರೆ ಹಾಕೊಂಡು ಪಾನಿದ ರೆಡಿಮೇಡ್ ಪೌಡರ್ ಅಂಡಲ್ಲ ಟೇಸ್ಟ್ ಎಡ್ಡೆ ಇತ್ತಂಡೆ ಚೂರು ಖಾರ ಕಮ್ಮಿ ಇತ್ತಂಡೆ ಅಂಡ ಖಾರ ಇತ್ತಂಡೆ ಎಂಕ್ಲೆ ಕೊಂತೆ ಕಮ್ಮಿಯಿಂದ ಅಂಡಾತೆ ಮುಳ್ಳು ಅತ್ತಿಗೆ ನಮಗೆ ಪುಗ್ಗೆಗೆ ನೀರು ಜಿಂಜಾದೆ ವೀಡಿಯೋ ಮನ್ಪುಲೆ ಪಂಡೆ ತರೆಟ್ಟು ಪುಡಪ್ಪುಣ ಅಂಚೆ ಮುಳ್ಳು ವೀಡಿಯೋ ಅಂತ ಒಂದಿತ್ತೆ ಒಂದು ಮಂಡೆ ಮಾರ್ನಿಂಗ್ದ ಇನಿ ಎನ್ನ ಮಾಮು ತೀರ್ದು 2 ವರ್ಷ ಅಂಡಿ ನಿಕ್ ಅಂಚೆ ಪೂ ಮಾತ ಅಂತ ಎತ್ತಂಡೆ ದೇವರಿಗೆ ದೀಪನ ದೀದ ಅಂಡೆ ಒಂದು ಫೋಟೋಕ್ಕೆ ದಿಯೇರೆ 2 ಫೋಟೋಕ್ಕೆ ದಿಯೇರೆ ಒಂದು ಇಲ್ಲಲೆ ಕಟ್ಟನ ಮಲ್ಲಿಗೆ ಅಂಚನೆ ಅಂಗಡಿ ಹಿಡ್ದಲ್ಲ 2 ಚೆಂಡು ಕೊಂತಿತ್ತೇರಿಗೆ ಅಂಚೆ ಮುಳು ಫೋಟೋಕ್ಕೆ ಮಾತ ದಿಯೇರು ಮಲ್ಲಿಗೆ ಅಂಚೆ ನೈಟ್ ಮಲ್ಲತ್ತಿಗೆ ನಕ್ಲ ಬರ್ಪೇರು ಅಂಚೆ ನೈಟ್ ಒಂಜಿ ಪಾಡ್ದೀಕ ಅಂದೆ ಮಧ್ಯಾಹ್ನದಾಲ ಮನ್ಪೇರೆಜ್ಜಿ ಅತ್ತಿಗೆ ನಕ್ಲ ನೈಟ್ ಬರ್ಪುಣೆಗೆ ಅಂಚೆ ನೈಟ್ ಮನ್ಪುಗ ಅಂದೆ ಮುಳು ದೇವರೆಗ್ಲ ಪೂ ಕಂತ್ರೇನೆ ಪೂರ ದಿಯೇರು ಮುಳು ಬಾಲ ಏನ ಚಿಕ್ಕ ಮಾಡ ಚಾಕ್ಲೇಟ್ ಕೇಣ್ಣೆ ಯಾನ್ ಕೇಂಡ ಎನಡ ಕೇಂಡ ಯಾನ್ ಕೊರ್ಪುಜಿ ಪಡ್ಡದ ಆಲ್ಡ ಪೋದು ಕೇಣ್ಣೆ ಅಂಚ ಫ್ರಿಜ್ ಪೋದು ಆಯನೆ ತೂಪಾಪುಣೆ ನಾಡ್ದು ಆಯನೆ ತೂಪವೇ ಓಳುಂಡು ಪಂಡದ ಆಲ್ಡ ಎತ್ತು ಕೊರ್ರೆ ಮನ್ಪುಣೇನೆ ಬಂಗುಡೆ ಮೀನು ಪುರ ಕಣತ್ತೇರು ಬಂಗುಡೆ ಬೊಕ ಚಿಕನ್ ಮಾತ ಕತ್ತಲೆಗೆ ಪಾಡ್ದಿಯರೆ ಬಂಡದು ಅಂಚಾಯಿ ನಿತ್ತೇನೆ 3 ಮಾತ ಮ್ಯಾರಿನೇಟ್ ಬಂತೀಕ ಅಂದು ಮೀನು ಫ್ರೈ ಮನ್ಪೇರೆ ಮಲ್ಲ ಮಲ್ಲ ಬಂಗುಡೆ ಇತ್ತೇನೆ ಅಂಚಾಯಿನೆ ಕಟ್ ಮಂತ್ರೆ 2 ಕಟ್ ಮಂತ ಅಂಚನೆ ಸೇಮಿಗೆಲ್ಲ ಓಡು ಐಕ ಅಂಚೆ ಅರಿ ಪಾಡ್ದು ನೀರು ಪಾಡ್ದು ಉಡ್ಪುಣೆ ಬಯ್ಯನಾಗ ಮನ್ಪುಗ ಅಂದು ಯಾನು ಉರ್ಪೆಲ್ಲ ಬುಕ್ಕ ಸ್ಟೋರ್ದ 2 ಅರಿಲ್ಲ ಮಿಕ್ಸ್ ಮಂತದ್ದು ಪಾಡೊಂದುಲ್ಲೆ ಅವು ಇಜ್ಜಿನ ಸರಿ ಎಡ್ಡೆ ಬರ್ಪೂಜಿ ಅಂಟು ಬರ್ಪುಣೊಂದು ಮಾತ ಬೇಲೆ ಅರ್ಧ ಅಡೆ ಇತ್ತಂಡು 5 ಬುಕ್ಕ ವ್ಲಾಗ್ ಮನ್ಪೇರ್ನೆ ಆಯ್ಜಿಂದು ಮಾತ ಅಡಿಗೆ ಪುರ ಆಯ್ನಡ್ದು ಬುಕ್ಕ ಏನೆ ದಾದ ಮಾತ ರೆಸಿಪಿ ಮಂತಿತ್ತ ಪಂಡದು ತೂಪ ಒಂದುಲ್ಲೆ ಆಯ್ತೆ ಈ ರೀತಿ ಅಡಿಗೆ ಮಾತ ಅತ್ತಿಗೆನೆ ಮಂತೇರಿ ಅಂಕ್ಲ ಬೇತೆ ಬೇಲೆ ಇಡಿತ್ತೆ ಬಿದೈಡೆ ಮಾತ ಅಂಚೆ ಅತ್ತಿಗೆನೆ ಪೂರ ರೆಡಿ ಮಂತು ಕೊರ್ದಿತ್ತೆ 3 ಮಾತ ತರಕಾರಿದ ಮಾತ ಅಂಚೆ ಬುಕ್ಕ ಆರೆ ಕಜಿಪುದ ಮಾತ ಮಂತೇರು ಕೋರಿ ಸಾರು ಕೋರಿ ಸುಕ್ಕ ಬೇಳೆ ದಾಲ್ ಮಣೊಲಿ ಉಪ್ಪು ಕರಿ ಬುಕ್ಕ ಸೇಮಿಗೆಲ್ಲ ಸಾಗಲ ಪಾಡ್ದ ಪಾಯಸ ಐಕ್ ಸಾಗ ಐಕ್ ಪೇರು ಪಾಡಾತೆ ಪಾಯಸಾಗ ಬುಕ್ಕ ಇತ್ತನೆ ಪಾಂಡವು ದಪ್ಪ ಆಪುಂಡತ ಪಾಯಸ ಪಂಡದು ಬುಕ್ಕ ಪಾಡ್ಗ ಅಂತ ಪೇರನ್ನು ಕೊದಿ ಪದಂಚನೆ ದೀತನೆ ಬೊಕ್ಕ ಸೇಮಿಗೆ ಇತ್ತಂಡೆ ಐನ ತೂಪ ಎರ ಮರತ್ತಂಡು ಅವು ಬೇತನೆ ಪಿದ ಇದ್ದಿತ್ತ ಬೊಕ್ಕ ಮೀನು ಫ್ರೈ ಮನ್ಪೋಡು ಬಂಗುಡೇನು ಅವು ಒಂಜಿ ಬಾಕಿ ಆತನ ಫ್ರೈ ಮನ್ಪುಣ ಅವು ಲಾಸ್ಟ್ಗೆ ಮನ್ಪುಗ ಅಂದು ಅತ್ತಿಗೆ ನಕ್ಲ ಬತ್ತೇರು ಅಡಿಗೆ ಮಾತ ಅದಾನಾಗ ಅಂಚ ಆರ್ಲ ಪೂಗಣ ತಿತ್ತೇರು ಫೋಟೋಕ್ಕೆ ದಿಯರೆ ಅಂದೆ ಅಂಚ ಆರ್ಲ ದೀವೊಂದಿತ್ತೇರು ಫೋಟೋಕ್ಕೆ ಬಾಲೆಗಿತ್ತ ಬಾರಿ ಖುಷಿ ಆತಂಡು ಅಣ್ಣನಾಕ್ಲು ಅಕ್ಕನಾಕ್ಲು ಪೂರ ಇತ್ತದು ಬಿನ್ನೆ ರೇತುಲ ಆಯರಿ ನೀತೆ ನನ್ನ ತಕ್ಲಿ ಎಲ್ಲ ಪೋಣಾಗ ಉಂಡು ಬೇಜಾರಾಯರೆ ಬೋರ್ಲ ಆಪುಂಡು ಉರಿಯಾಗೆ ಎಂದು ಇತ್ತೆರ ಬೆಂಕ್ದಿಲೊಲ್ಲಲು ಅಣ್ಣ ಅಕ್ಕನಕ್ಲು ಮಾವಿನಕ್ಲು ಮಾತ ಉಳ್ಳೇರು ಅಂಚೆ ಅದು ಭಾರಿ ಖುಷಿಯಾಗಿತ್ತೆ ಗೊಬ್ಬಿಯರ್ಲ ಸಟರ್ಡೆ ಅತ್ತಿಗೆ ನಮಗನ ಬರ್ತ್ಡೇ ಇತ್ತಂಡು ಅಂಚ ಬಾಲೆ ಕೇಕ್ ಬೋರ್ಡು ಪಣಂತೆ ಅಂಚೆ ಅಕ್ಲು ಈಡಿಗೆ ಕೇಕ್ ಕಾಣತ್ತೇರು ಅಂಚೆ 3 ಕೇಕ್ ಕಟ್ಟಿಂಗ್ ಮಂತನೆ ನಗುತ್ತಿರು ನೀನು ನಿನ್ನ ನಗುವಲ್ಲೇ ನಗುವೆನು ನಾನು
ನಿನ್ನ ನಗುವಿಗೆ ಬೆಲೆಯನ್ನು ಕಟ್ಟುವ ಬೆಲೆ ಇದೆ ಏನು ಹುವಿಯಲ್ಲಿ ಹೇಳು ಆಕಾಶದ ಬುಟ್ಟಿಯ ಒಳಗೆ ಕೈ ಹಾಕಿ ತರುವೆನು ನಾನು ಬಿಳಿ ಹಲ್ಲಿನ ಚಂದ್ರನ ಹೊಳಪನು ಉಡುಗೊರೆಯಾಗಿ ತೆಗೆದು ನಿನ್ನ ನಗುವಲ್ಲೇ ನಗುವೆನು ನಾನು ನಿನ್ನ ನಗುವಿಗೆ ಬೆಲೆಯನ್ನು ಕಟ್ಟುವ ಬೆಲೆ ಇದೆ ಏನು ಹುವಿಯಲ್ಲಿ ಹೇಳು ಆಕಾಶದ ಬುಟ್ಟಿಯ ಒಳಗೆ ಕೈ ಹಾಕಿ ತರುವೆನು ನಾನು ಬಾಲೆಗೆ ಬರ್ತಡೇ ಬಂಡ ಖುಷಿ ಆಪಣೆ ಕೇಕ್ ಕಟ್ಟಾನ್ ಪೆರಡು ಅಂಚೆ ಮುರಾಣಿ ತುಕ್ಕ ಫೋನ್ ಮಂತ ಪಣೊಂತೆ ಕೇಕ್ ಕಟ್ಟಾನ್ ಪೋಡು ಕೇಕ್ ಕಟ್ಟಾನ್ ಪೋಡು ಅಂಚೆ ಆಕ್ಲಿ ಈಡೇ ಒಕ್ಕ ಕೇಕ್ ಕಾಣತ್ತೀರಿ ಮೂಲೆ ಕಟ್ಟ ಮನ್ಪೋಗ ಅಂದೆ ಆಯ್ಗ ಬಾರಿ ಖುಷಿ ಆಂಡ್ ಕೇಕ್ ತೂದು ಮೂಲು ಮೆಕ್ಲ ಕ್ರಿಕೆಟ್ ಆವೊಂದುಂಡು ಕತ್ತಲೆಗೆ ಮಾತೆರ್ಲೆಪ್ಪಣ ಇಂಚನೈತೆ ಗೊಬ್ಬುಣ ಪೂರ ಬಾರಿ ಖುಷಿ ಆಪಣೆ ಅಂಚೆ ಜೋಕುಲನೆ ಕ್ರಿಕೆಟ್ ಆವೊಂದು ಇತ್ತಂಡೆ ಒಂಜಿ ವಾರತ್ತೆ ಮೆಕ್ಲೆ ಜೋಕುಲು ಮತ್ತೆ ಇತ್ತಿದೆ ನನ್ನ ತಾಕ್ಲು ಪೋಯಿನೆಡ್ದುಕ್ಕ ಉರುವಾಯ ರೆಂಡು ಬಾಲೆಗ್ಲ ಉರುವ ಆಪುಂಡು ಗೊಬ್ಬೆ ಎಲ್ಲ ಏರ್ಲ ಇಜ್ಜ ಅಂದೆ ಅಕ್ಲು ಮಾತ ಇತ್ತದೈತೆ ಬಾಲೆ ಶಾಲೆಗ್ಲ ಪೋತುಜೆ ಒಂಜಿ ವಾರಡ್ ನನ್ನ ತಾಕ್ಲು ಪೋಯಿನೆಡ್ದುಕ್ಕ ಶಾಲೆಗ್ಲ ಪೋಯರ ಶುರು ಆಪುಂಡು ಅವು ಮಾತಾದ ಎಂಕ್ಲ ವನಸ್ ಮಂತ ಮುಳು ಪಾಡ್ದಿದ್ದು ಬುರಾಂಡ್ ಮಾತೆರ್ನೆಲ್ಲ ವನಸಾದ ಲಾಸ್ಟ್ಗೆ ಎಂಕ್ಲ ಕುಲ್ಯ ಅಂಚೆ ಬಾಲೆದೆಲ್ಲ ವನಸಾದ ಇತ್ತಂಡ ಈಗ ಬಲಸುನೆ ಪಂಡ ಬಾರಿ ಅಂಚೈತೆ ಆಯ್ನ ಎಂಕ್ಲೆ ಬಲಸು ಬ್ಯಾಂಡ್ ಕುಳು ಒಂದಿತ್ತೆ ಸಾರು ಪುರ ಬಲಸು ಬ್ಯಾಂಡ್ ಲಾಸ್ಟ್ ಟೈಮ್ ಒಂಜಿ ಜೀನಿಯದ ಇತ್ತಂಡು ಐಟತ್ತೆ ಈ ಸಲ ಕೆಲವು ಬಿತ್ತು ಪಾಡ್ದಿತ್ತೆ ಐಟತ್ತೆ ಒಂಜಿ ಪೂ ಆತನೇನಿ ಮುಲ್ಪಡ ಅಡ್ನೇಟ್ ಮಸ್ತ್ ಶೋಕ್ ತೋಜುನೊಂದು ಡಾರ್ಕ್ ಆದ ಮೊರನ ಅತ್ತಿಗೆಲ್ಲ ಬಣ್ಣಾಗ ಕೆಲವು ದೈ ಮಾತ ಕೊಂತದೇರು ಗುಲಾಬಿದ ಕೆಲವು ದೈ ನಡ್ತಾ ಮುಲ್ಪ ನಾಣಿಯವರ ಪಂತಿದೆತ್ತನೇ ಐತಿ ವಾಪಸ್ ಬತ್ತದಾಂಡಿತ್ತೆ ನನ್ನ ಈ ವಾರಡವರ ಕ್ಲೀನಿಂಗ್ ಮನ್ಪೋಡು ಪೂರ ಪಂತಿಯವರ ತೆಪ್ಪೋಡು ನನ್ನ ಮರಿಯಲ ಅಂಚನೆ ಏತು ಪಂತಿದೆತ್ತನೆಲ್ಲ ವಾಪಸ್ ಬರೋಂದಿಪ್ಪುಂಡು ಕೆಲವು ಗುಲಾಬಿದ ದೈ ಮಾತ ಕಾಣತ್ತದೇರಿ ಅಂಚೆ ಆರೆ ಮುರನಿ ನಡ್ದು ಮಾತ ಪೋತೇರು ಫೋನಾಗ ಸೇವಂತಿಗೆ ದೈಲ ಕಾಣತ್ತಿತ್ತೇರು ಅಂಚೆ ಮುಳು ಪಾಟ್ ಇತ್ತೇನೆ ಮುರಳಿ ಜಾತ್ರೆ ಹಿಡಿದು ಕಾಣತ್ತನ ಅಂಚೆ ಐಟ್ಟೆ ನಡಿಯೇರಿ ಮುರಣಿ ಕಣಿಲ ಜಾತ್ರೆ ಹಿಡಿದು ಕಾಣತನ ಸೇವಂತಿಗೆ ದೈ ಬದುಕದಂಡು ಪೂ ಮಾತ ಆತಂಡ ಐಟ್ ಎಲ್ಲ ದೈ ಬತ್ತದನ ಐಟ್ ಅಜ್ಜಿ ಮಡಲ್ ಮಾತ ಏತಲ ಇತ್ತನ ಅಂಚೆ ಮಾಯ್ಪು ಮಂತೀಕ ಅಂದೆ ಅಂಚೆ ಒಂತೈನದೆತ್ತದ ಈತೆ ನನ್ನತ್ತೆಂದು ಈ ತುಂಡು ನನ್ನೊಂಜಿ ರಡ್ಡಿ ನಟನೇನು ಮಂತದ ಮುಗಿಪೋಡು ಮುರಣಿ ಪಾಡ್ನ ಉಪ್ಪಡ ಚಿಲಿತಾತಡೆ ನೆಟ್ಟು ಒಂತೆ ಅತ್ತಿ ಕೊಣತ್ತೇರೆ ಒಂದು ರಡ್ಡಲ ಬೇತೆ ಇದ್ದದ ಒಂದು ರಡ್ಡಲ ಬೇತೆ ಪೆಲಕ್ಕಾಯ್ದ ಅಂಚೆ ಇನ್ನು ಬೇತೆನೆ ಪಾಡ್ದಿತ್ತೇನೆ ಎಂಕ್ಲೆ ಗೀತಿ ಯಾವುದು ಮುಜ್ಜನ ಅಂಚೆ ಅದು ಜಾಸ್ತಿ ತಿನ್ಪುಜಾಲ ಬುಕ್ಕ ಒಂದು ಕುಕ್ಕು ಶುಂಠಿ ಐನು ಉಪ್ಪುಡು ಪಾಡ್ದಾನೆ ಮಸ್ತ್ ಆದಿತ್ತು ಈ ಸಲ ಕುಕ್ಕು ಶುಂಠಿ ಅಂಚೆ ಉಪ್ಪುಡು ಪಾಡ್ನೆ ನಾನು ಉಪ್ಪಾಡು ಪಾಡ್ಯಾರೆ ಅಂದೆ ಒಂಜಿ ಬಾಕ್ಸ್ ತಿಕ್ಕಂಡು ರೆಡ್ ಪೈನಾಪಲ್ ಇತ್ತು ನಾನು ಚೈಲ ಕೊಯ್ದೀನೆ ಅಲ್ಪನೆ ಬುಂಡಾಯಿಂದ ಅದನ್ನು ತಿಂದಿದ್ದು ಹೋಗುಡು ಅಂಚೆ ಕೊಯ್ದಿಂದ ವಾಡೆಗೆ ಇಪ್ಪುಡ ತಂದೆ ಮೂಲಂಡಲ ಉಳಾಯಿ ಪರಂದೊಂದಿಪ್ಪುಡು ಮೆಲಾನೆ ಮೊರಡ ಹತ್ತಿಗಿಡಿ ಸ್ಟೋರ್ ರೂಮ್ ಕ್ಲೀನ್ ಮಂತೇರುವರ ಇತ್ತಂಚದಂತ ನೀಟಾದ ತೋಜೊಂದುಂಡು ಮೂಳು ದಾಲ ದೀಪು ಜೆಚ್ಚಾದ ಪಾತ್ರ ಬೊಕ ಅರಿ ಮಾತ ಮೂಳು ದೀಪುಡು ಅದಂಡ ಎಕ್ಸ್ಟ್ರಾ ಇತ್ತನೇನು ಮುಲ್ಪ ಪಾಡ್ದು ಉಡುಪಾತೆ ಇತ್ತ ವ್ಲಾಗ್ ಗೀತೆ ಈ ಒಂದು ಜಲ್ಲಿ ವ್ಲಾಗ್ ನಿಕ್ಲಿಗೆ ಇಷ್ಟ ಆದಿತ್ತನ ಪ್ಲೀಸ್ ಒಂದು ಲೈಕ್ ಕೊರಲೆ ಅಂಚನೆ ಸಬ್ಸ್ಕ್ರೈಬ್ ಅನ್ನು ಬಂದಿತ್ತು ಒಂದಿತ್ತನ ಪ್ಲೀಸ್ ಸಬ್ಸ್ಕ್ರೈಬ್ ಅಂತಂದ್ರೆ ಸಪೋರ್ಟ್ ಮಾಡಲಿ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್.